ಹಾಯ್ ನಮಸ್ಕಾರ ಯಾನಿಕ್ಲ ತೆಲಿಕದ ಬಳ್ಳಿ ದೇವದಾಸ್ ಕಾಪೇಘಾಟ್ ಒಂಜಿ ವಿಭಿನ್ನ ಟೈಟಲ್ ಒಂಜಿ ವಿಭಿನ್ನ ಸಿನಿಮಾ ಒಂಜಿ ವಿಭಿನ್ನ ತೆರೆ ಕಚ್ಚಿಡು ಒಂಜಿ ಸಿನಿಮಾ ಒಂದುಂಡು ಅವೇ ರಡ್ಡೆಕರೆ ಪುದರೆ ಒಂಜಿ ಬಾರಿ ಶೋಕದ ಐಟ್ ಒಂಜಿ ವೆಯ್ಟ್ ಉಂಡು ರಡ್ಡೆಕರೆ ದಾದ ನಿಕ್ಲೆ ಒಂಜಿ ಕ್ವಶನ್ ಮಾರ್ಕ್ ಉಪ್ಪು ದಯಮಲ್ತದ ನಿಕ್ಲು ಮಾತೆರ್ಲ ಬರ್ತದ್ದು ಈ ಪ್ರೊಡ್ಯೂಸರ್ನ ವಿನ್ ಮಲ್ತದ್ದು ಆರು ಈ ಸಿನಿಮಾ ಕೊಂಚ ರಡ್ಡೆಕರೆ ದೆತ್ತೊಂಡೇರಿಗೆ ಒಂದು ಪನ್ಪ ನಮ್ಮ ತುಳುನಾಡದ ಸರ್ವಮತದ ಸರ್ವಕಲಾಭಿಮಾನಿಗಳು ಯಾನು ಈ ಸಿನಿಮಾದ ಬಗ್ಗೆ ಮಸ್ತ್ ಸ್ಟಾರ್ಟಿಂಗ್ ಶೂಟಿಂಗ್ ಆನಾಗನೇ ಮಸ್ತ್ ನ್ಯೂಸ್ ಕೇಂದಿತ್ತೆ ಬಾರಿ ಶೋಕ್ ಬರೋದೊಂದಿಗೆ ಸಿನಿಮಾ ಹೆಂಗೆ ಅಪಗನೆ ಬಾರಿ ಖುಷಿ ಆಂಡ್ ವಿಸ್ಮಯ ವಿನಾಯಕ್ ಒಂಜಿ ತುಳುನಾಡದ ಒಂಜಿ ಎಡ್ಡೆ ಕ್ರಿಯೇಟರ್ ಎಡ್ಡೆ ಆ್ಯಕ್ಟರ್ ಎಡ್ಡೆ ಕಾಮಿಡಿಯನ್ ಪ್ಲಸ್ ಮಿಮಿಕ್ರಿ ಒಂಜಿ ಮಲ್ಟಿಪರ್ಪಸ್ ಮ್ಯಾನ್ ಅರ್ನ ತರೆ ಕಚ್ಚಿಡು ಒಂಜಿ ಟೀಮ್ ವರ್ಕ್ ನವೀನ್ ಪಡೀಲ್ ಮುಕ್ಲು ಪೂರ ಸೇರಿದು ಯಾನು ಇತ್ತು ಒಂಜಿ ಪದ ತುಯೆ ಪೃಥ್ವಿ ಅಂಬರ್ನ ಬೊಕ್ಕ ನಿರೀಕ್ಷಣ ಇಂಕೊಂಜಿ ತಮಿಳ್ ಸಿನಿಮಾದ ಪದತ್ತ ಲೆಕ್ಕಾಂಡು ಆ ಶಾರ್ಟ್ಸ್ ಬೊಕ್ಕ ಲೊಕೇಶನ್ ಬಟ್ ಈ ಸಿನಿಮಾ ಎನ್ನ ಲೆಕ್ಕೊಡು ಒಂಜಿ ಕುಡೊಂಜಿ ಮೈಲಿಗಲ್ಲ ಆಪುಂಡು ಎನ್ನ ಒಂಜಿ ಭಾವನೆ ಹೆಂಗೆ ತೂವಿನ ಲೆಕ್ಕೊಡು ಹೆಂಗೆ ಅಂಚ ತೋಜುಂಡು ರಡ್ಡೆಕ್ರೆದ ನಿರ್ಮಾಪಕರು ಎಂಕಲ್ ಒಂಜಿ ಆತ್ಮೀಯ ಮಿತ್ರರು ಸಂದೇಶಗೊಂದು ರಡ್ನೇ ಸಿನಿಮಾ ಅರೆ ಒಂಜಿ ಸಕ್ಸಸ್ ತಿಕ್ಕದಂಗೆ ಪಿಲಿಬೈಲಿ ಯಮುನಕ್ಕ ಒಂಜಿ ಸೂಪರ್ ಹಿಟ್ ಮೂವಿನ ಕೊಡ್ತಿರೋ ಒನ್ ಆಫ್ ದಿ ಪ್ರೊಡ್ಯೂಸರ್ ಆರು ದಯಮಲ್ತದ ಅರೇನು ಮಾತಿರ್ಲ ನಮ್ಮ ತೂದು ಆ ಸಿನಿಮಾನ ತೂದು ನಮ್ಮ ಗೆಂದವನ ನಮ್ಮ ಕರ್ತವ್ಯ. ನಮಸ್ಕಾರ.